ಎದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತರಗಳು ಸೊಲ್ಮೇಲೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪಂಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಇನ್ನಿತೆ ಸಂಚಿಕೆ ನಿಕಲನ್ ಮಾತಿರಲ ಮೋಕೆದ ಓಡಾಡಿ ಎದುಕೊಂಡೊಂದಲ್ಲ ಬಂದುಲೆ ದೇವೇರು ಮಾತಗಡೆಡ್ಲ ತೋಜುಜಿರು ಅಂಚಾತ್ರ ಈ ಪ್ರಪಂಚನ ಪೊರ್ಲು ಮಲ್ಪರೆ ಜನಕಲ ಮನಸ್ಸನ್ನು ಗೆಲ್ಮನ ಮಲ್ಪರೆ ತಲ್ಮನ ಮಲ್ಪರೆ ಒಂಜಾದ ಎಡೆಡ್ಡೆ ಕಲಾವಿದರೆಲ್ಲ ಈ ಒಂದು ಭೂಮಿದ ಮಿತ್ತು ಉಣ್ಣು ಮಲ್ದರಿಗೆ ಅಂಚಿತಿನ ನಮ್ಮ ತುಳುನಾಡದ ಕಲಾವಿದರಿಗೆ ಮಲ್ಲ ವೇದಿಕೆ ಕೊರಡು ಅಕಲ ಕಲಾ ಚಾತುರ್ಪು ಕಾಲಿ ತುಳುನಾಡದ ಈ ದಡೆತ್ತ ಉಲಾಯ್ಡು ಗಡಿ ಪುಡತ್ತ ಉಲಾಯ್ಡು ಉಪ್ಪರೆ ಬಲ್ಲೆವು ಕಡಲ್ದ ಆಯರೆಗ್ಲ ಮುಟ್ಟೋಡು ಲೋಕದ ಮಾತೆರೆಗ್ಲ ಎತ್ತೊಡುವನ್ನು ಚಿತ್ತಿನ ದಿಟ್ಟಿಡು ನಮ್ಮ ಟಿವಿ ಕರಿನ ಕಾಲುಡು ಉಣ್ಣು ಮಲ್ದಿನ ಚಿತ್ತಿನ ಲೇಸೆ ಒಂದು ನಾಟಕ ಬಲೆ ಬೊಲಿ ಪಲೆ ಇನ್ನಿತಾನಾಗೆ ಸರ್ ರಡ್ಡೆತ್ತ ಐಸರೋಡು ಪಂಥಗೂ ಮಮಲ್ಲ ಸಾಕರ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ನಾಂಡ ಈ ಒಂದು ಲೇಸಿಗೆ ಬಲದಿಂಜಾದಿನ ಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಕ್ಯಾಲ್ಸಿಬ್ರೇಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಮರ್ಗಿಲ್ಡ್ ಸಾಕಾರನು ಶ್ರೀಕೃಷ್ಣ ಗಾರ್ಮೆಂಟ್ಸ್ ಮೆಕಾಯಿ BA ಪ್ಲೈವುಡ್ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತದ ಕಲೆಗಳು ಸೊಲ್ಮೇನ್ ಪನೊಂದು ಕಲಕ ಜಪ್ಪನ ಚಿತ್ತನ ತೀರ್ಪು ನಮ್ಮ ಈ ಒಂಜಿ ಕಲಾವಿದರನ್ನ ದುನ್ನ ಬಣ್ಣ ಏತು ಅಕಲು ಮಲ್ಪನ ಚಿತ್ತನ ತಪ್ಪುಲು ಏತು ನಡತಿನ ಸರಿ ಏತು ಮಲ್ದಿನ ಚಿತ್ತನ ಎಚ್ಚಲ್ಮೆದಾದ ಒಂದೇನು ಪೂರ ಪಚ್ಚಿರು ಉಡುಪಾದ ತಿರುಪಾದ ಐಕೆ ಒಂಜಾತ್ ತೀರ್ಪು ಕೊಟ್ಟಿನ ಚಿತ್ತಿನ ಮಮಲ್ಲ ಪುಣ್ಯಾದಿಗದ ಬೇಲೆ ಮಲ್ತೊಂದುಲ್ಲೇರು ಸತ್ಯೋಗು ಸರಿಯಾದ ನ್ಯಾಯ ಧರ್ಮಗೂ ಸರಿಯಾದ ಮಲ್ತೊಂದು ಪುನಃ ಚಿತ್ತಿನ ಆ ಬೇಲೆದ ಪೀಟೋಡು ಓಲಗಾತಿರ್ ನಮ್ಮ ತುಳುನಾಡದ ಪೆರ್ಮೆ ಪಂಡರ ತಪ್ಪ ಒಂದು ತೆಲಿಕೆದ ಬಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ರಂಚನೆ ಕಲಾ ಸಂಗಮದ ಗುರುಕರ್ಲ ಚಿತ್ತಿನ ವಿಜಯ್ ಕುಮಾರ್ ಕೋಡಿಯಲ್ ಬಲ್ರು ರೆಡ್ಡಿ ಜನಲ ನಿಕಲ ಮಾತಿರ ಪರವಾದ ಮೋಕೆದ ಓಡಾಡಿ ಎದ್ಕೊಂಡು ಕಲಕ್ ಬರ್ರೆವಲ್ಲೇರು DS ಕಾರ್ಪೊರೇಷನ್ ಕಲಾಶ್ರೀ ಬೆದ್ರ ಸಂಗತಿ ದಾದಂದ ಬಂಡ ಒಂಜಿ ಇಲ್ಲದ ಆಧಾರನೇ ಕದೇಲು ಪೋಪಿನಂಚಿತ್ತಿನ ಪೊರ್ತುಡು ಪಂಡ ಇಲ್ಲನ್ನು ನಡಪವಂದಿತ್ತಿನಂಚಿತ್ತಿನ ಒರಿ ಮರಣ ಆನಂದಾಂಡ ಆ ಇಲ್ಲಡ ದಾದ ಮಾತ ಆಪುಂಡು ಪಂಪಿನೇನು ಇತ್ತ ನಿಕಲ ದುಂಬದೆ ಕಿಡಿದೇವರೆಲ್ಲರು DS ಕಾರ್ಪೊರೇಷನ್ ಕಲಾಶ್ರೀ ಬೆದ್ರ ಅಂಗಿ ಬ್ಯಾಗ್ ಇನ್ನು ಶಾಲೆ ಇಜ್ಜ ಅಮ್ಮ ರಾಯೇ ರಜಂದು ಗೊತ್ತಿತ್ತಂಡ ಬೊಕ್ಕ ಟೈದೆ ಪಾಡೋದಿಲ್ಲ ಅದು ಈಯತ ಬ್ಯಾಗ್ ಕಂತಿತ ಪಾಡ್ನಿ ಹುಲ್ಲೆಕಾಂಡ ಲಕ್ಕದಾಗ ಒಂದು ಕಂಗಿಗುಂಡ್ಲ ಪಾಡ್ನಿ ಈಯತ ಶಾಲೆದ
ನಿಕ್ಕೆ ದಾದಾಪುನ್ ಮಾರೈತೆ ದಾದಾಪುನ್ ಯಾರಲ್ಲ ದಾದಾಪುನ್ ನಿಕ್ಕೆ ಅದೇ ಯಾಂದಲ್ಲ ನೀರು ಗಂಜಿಗಂತ ಕೊರ್ರ ಬಂಡನ ಇತ್ತೆ ಹತ್ರ ದೀಪಾದಿನಿ ಮಾತ್ರ ಇತ್ತೆ ಗಂಜಿಗಂತ ಕೊರ್ರ ಬಂಡನ ನಿಕ್ಕೆ ದಾದಾಪುಂಡು ಗಂಜಿ ಮಾತ್ರ ಮಾತ್ರ ಕೊರಿಯರುಂಡತೆ ಬರ್ಪೆ ನಿತ್ತೆ ಬರ್ಪೆ ಬಿಂದು ದಾದಾಪುನ್ ಬಾಲೆ ದಾದಾ ಹೋಗ್ತೇನೆ ನೆನೆ ಮಾತ್ರ ಇತ್ತೆ ತೋ ನೆನೆ ಬೊಕ್ಕತ ಗಂಜಿ ತಿಂದ ಬೊಕ್ಕತ ಮಾತ್ರೆ ಮಾರೈತೆ ಇದಕ್ಕೆ 4 ದಿನ ಮಾರೈತೆ ಇದನ್ನೇ ಬೇಜಾರನ್ನು ಮನಸ್ಸಿಡ್ದಿ ಒಂದು ಕಲ್ಲಾದ ಕುಲ್ಲು ನತ್ತಿ ಬುಲ್ಪುಯ ಮಾಮು ಈ ಇಲ್ಲಡಿ ಏತು ಕಜಾವಿಯೇ ನೀವು ಕಚ್ಚನತೆ ಇಡಿ ಇಲ್ಲಡು ಆಯ್ ಪಂಡಗೆ ಏನುಜೆ ಪಂಡಗೆ ಏನೇನಾ ಇಡಿ ಚಾಕ್ಲೇಟ್ ತಿನ್ಕುನಿ ನನ್ನ ಕಜಾವ್ ಪಾಡ್ನಿ ಏತ್ ಕ್ಲೀನಂತ ಲಕ್ಮೆ ಲಕ್ ನೀಯತ ಅದು ದಾದ ಅವಸ್ಥೆ ಗೊತ್ತಾಗು ಜತ ಮೊನ್ನೆ ಮಲಿಕ್ ದಾದ ಶುರು ಆತನ ಇರಲ್ಲ ಬಿಂದು ಬಿಂದು ದಾದ ಮಲಿನ ಅವಸ್ಥೆ ಇದು ದಾದ ಅವಸ್ಥೆ ದಾದಿನ 4 ದಿನ ನನಗೆ ದಾದ ಮಲ್ತೊಂದಿಲ್ಲ ಅದು ಹೊರ ಕಾಂಡವಾದ ಪೂರ ಕಜಾವ್ ಹೊಡೆದ ಕೂಡ ಎಡ್ತೊಂದಿಲ್ಲ ಮಲೆ ಸೈತದಿನ 4 ದಿನ ಅಡಿಯ ಸೈತಿಲಕ್ಕೂ ನನ್ನ ಬದುಕಿದ್ದು ಬರ್ಪುಚಾರೆ ಆಡಂತ ತಲ ಪಂಡಂದಂಡ ಕೋಪ ಬರ್ತದೆ ಪೋದು ಕುಲ್ಲು ದಾಂಡಿ ಈ ಬಾಲೆಗೆ ಎಂಚ ಪಂಪುನು ಹೆಂಗೊತ್ತಾಪು ಜಪ್ಪ ಹತ್ತು ಮರ ಇದೆ ನಿನಗೆ ಮರಲು ಶುರು ಆಗ್ತಿಲ್ಲ ತಾನೆ ಮರಲು ಶುರು ಆಗ್ತಿಲ್ಲ ತೂನಕ್ಕಲ್ಲ ನಾನು ಮರ್ತಿದ್ದು ಮನೆಯರ ಉಂದಕ್ಕ ನಿನ್ನ ಅಪ್ಪ ಮೇ ಕೊಡೆ ಎಲ್ಲ ತೊಂದು ಬಾಬೆ ಬಂದಾಗ ಬರ್ತೀಯ ನನ್ನ ಮಗಲ್ಲಕ್ಕ ಯಾನ್ ತೂಪೆಂದು ನಿನ್ನ ಕುಲ್ಲ ನೆಕ್ಕೆ ನಾನು ಈ ಒಂದು ಕೊರ್ಪುರು ಉತ್ತರ ನನಗೆ ಬಲೆ ಪಾತೇರ್ ಬಲೆ ಬಿಂದು ಅದಮ್ಮ ನಿನ್ನ ಬತ್ತೆ ಕಲ್ಲು ಬಲ್ಪುರ ಬುಲ್ತೋ ಬಿಟ್ಬಿಡಿಯ ಕಂಡ ನೀ ತೀರ್ದೆ ಯಾರ್ ಬನ್ನಿ ನನ್ನ ಕಣ್ಣು ತೀರ್ತಾರೆ ನೀರ್ ತೂತಾರ ಇಚ್ಚತ ಒಕ್ಕ ಹೆಚ್ಚ ಬಂಡರಿ ಎನ್ನ ಕಣ್ಣು ತೀರ್ತಾರಂದು ಏರ್ಲ ತೂತು ನಕ್ಲಿಚ್ಚಿ ಮಾತೇರ್ಲ ಇಡೀ ಊರು ಬೊಬ್ಬೆ ಮತ್ತೊಂದು ಬತ್ತಿನ ಮಕ್ಕಳು ತೂತಾರ ಏರ್ಲ ತೂತಾರ ಇಕ್ಕಲು ಏರ್ಲ ತೂತಾರ ಎನ್ನ ಕಣ್ಣಲ್ಲಿ ಸಾಯ್ತಿದ್ದೇನು ಏನು ಮಗೆ ಸೈತಿನಕ್ಕೆ ಮುಲ್ಪೋಡ ಅತ್ತಿ ಒಲ್ಲ ಅವಸ್ಥೆ ಅಂತೂ ಮುಲ್ಪೋಡ ದೇವರೇ ಇಂಚ ಗೊಬ್ಬ ಒಂದಿಲ್ಲ ಈ ಪ್ರಾಯಮತಿ ಬಗ್ಗೆ ಏನು ಈ ಬಾಲದ ಅವಸ್ಥೆ ಆದಪ್ಪ ಬಿಂದ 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 ಬತ್ತೇರಾ ಬರ್ತೀರಾ ಓಲ್ಲರಿಯೇ ಯಾರು ಒಲ್ಲೆರಿ ನಾಡುವಲ್ಲ ಇಡೀ ಬಿತ್ತಲು ಹಿಡ್ಕ ನಾಡ್ಲ ಮಾತಾಡ್ನಿಲ್ಲ ಬೋದು ನಾಡು ಏರ್ ಬರ್ತೀರಿಯ ಏನೇನ್ ನಾಡು ಏನ್ ಯಾನಿಯರು ಎಂಗಿತೆ ಯಾನಿಯರು ನನ್ನ ಮಗಲ್ಲ ಕತ್ತು ಬಂದಿಲ್ಲ ಈ ಬಲೆ ಏರಿ ಅಪ್ಪು ಆಗ್ಲ ಜೀವನ ಉಂಡತೆ ನಿನ್ನ ಮಗತೆ ಆಗ್ಲ ಜೀವನ ಉಂಡತೆ ನಿಕ್ಲ ಜೀವನ ಉಂಡತೆ ಇಂಚ ಮಲ್ತಾಡ ಆಪುಂಡ ಅಲತ್ತನೆ ಮಲ್ಪಿಯ ಸೈದೆ ಮಗೆ ನಿನ್ನ ಕಂಡನೆ ಸೈದೆಯ ಯಾರ್ ಬಣ್ಣಿಲೆ ಸೈದೆ ಯಾರ್ ಬಣ್ಣಿ ಸೈದೆ ಇಕ್ಲೆ ಉಂಡತ ಪಕ್ಕಡೆ ನನ್ನ ಅವತ್ತ ಪದು ಕೂಡ ನಂದು ನಾನೊಂದು ಪುರ ಅಂದಿದೆ ಓ ದೇವರೇ ಪ್ರಾಯವತ್ತಿ ಮಕ್ಕೊಂದು ಪುರ ಕೇಳೊಂದು ಕುಲ್ಲರ ಬಲ್ಲಿಯ ಕಡಪು ನೋಡು ಬೇಗ ಕಡಪು ನೋಡು ಮಗನ ಕೊನಪುನತ್ತ ಬದಲಿ ನನ್ನ ಕೊನ ಕೊರತೆ ಈ ಪರಮಾನು ನನ್ ಕೊರ ಯಾನು ವೈಕು ಮುಲ್ಪೋಡೆ ಮಗೆ ಸೈದಿ ನಕ್ಕೆ ನಕ್ಕ ಈಗೇನು ಕಾಣಬಯ್ಯ ತರಕಮಿ ಕಮ್ಮಿ ತುಡಾರ್ ದೀಪೇತ ಏನಿದಲ್ಲ ಕಮ್ಮಿ ಮಲ್ದೇನೆ ಕಮ್ಮಿ ಮಲ್ದಿನ ಇರಲ್ಲ ಏನಡ್ತಾ ಬಂದ್ಯ ಈ ಜೊತೆ ಬರೋಳು ಎರಡ್ತಾ ಬಂದದ್ದು ಮಾತ ಈ ಜೊತೆ ಬರೋಳು Binda, wara binda. Bata, binda. Binda, oh binda. Wara binda bala, mau lihat baca tulang. Wara binda bala ma. Betul. Binda. Mama, bettera. Arbat. Bettera. Molariye. Ne, ये तो कापुनु. Molariye.
ಐದು ನೋಡಿದ ಚಿಂತು ನಡ್ತೋದುಂಡು ಮಗೆ ಸೈತೆ ಅಲ್ಲಿ ಒಂಜಿ ಪುಟ್ಟ ಕಣ್ಣು ನೀರು ಮಾಡೋದು ಮಂಜಿಗೆ ಸರಿಗಟ್ಟು ತಿಂದಿಚ್ಚಲ್ಲ ಐಕೆ ಒಂಜಿ ಬರ ಬಲಂದು ಫೋನ್ ಮಲ್ತಿಲ್ ಮಗ ಈ ಬತ್ತಿಲ್ಲ ದೇವರ ಬತ್ತಿಲ್ಲ ಸಾಧನ ಸಾಧನ ಅತ್ತಿಗೆ ಅವು ಭರತ್ ಸರ್ ನನ್ನ ಯೂನಿಫಾರ್ಮ್ ಅತ್ತಿಗೆ ಆನೆ ಆನೆ ಕ್ಯಾಂಪ್ ಎಂಗಿಲ್ 25 ಜನ ಸೋಲ್ಜರ್ಸ್ ಇತ್ತ ಮಾದೆಲ್ಲ ಭಾರಿ ಖುಷಿಡಿತ್ತ ದಯಮಂಡ ಆನೆ ಎಂಗಿಲ್ಲ ಮಿಷನ್ ಕಂಪ್ಲೀಟ್ ಆದಿತ್ತು ಭರತ್ ಸರ್ಲ ಭಾರಿ ಖುಷಿಡಿ ತೆಲ್ತೊಂದು ಎಂಗಳೊಟ್ಟಿಗೆ ಭಾರಿ ಖುಷಿಡಿತ್ತು ಇನ್ನ ಬಗ್ಗೆ ಒಪ್ಪನ ಬಗ್ಗೆ ಮಗನ ಬಗ್ಗೆ ಮಸ್ತ್ ಪಾತೀರಿ ಚೂರು ಕೊಡ್ತಾನೆ ಕೊಂಚ ಮಲ್ಲ ಬ್ಲಾಸ್ಟ್ ಆಂಡ್ ಬೊಕ್ಕ ಗೊತ್ತಾಂಡು ಎಂಕಲ್ ಇತ್ತಿನ ಡೇರಿಗೆ ಟೆರರಿಸ್ಟ್ ಎಂಕಲ್ ಬರ್ತದೆ ಟೈಮರ್ ಫಿಕ್ಸ್ ಆಯ್ನ ಟೈಮ್ ಬಾಂಬ್ ದೀತೀರ್ ಬಂದು ಈ ವಿಷಯ ಎಂಕ್ಲಿಗೆ ಏರೆಗ್ಲಿ ಗೊತ್ತಾಗ್ಲಿಕ್ಕ ಭರತ್ ಸರ್ ಅನ್ಡಿಸ್ಕ್ಲೋಸ್ ಮೆಂಬರ್ ಎಂದು ದೂರದ ತುಂಬೋಯಿರು ಅದು ಬರ್ತಾನೆ ಅದಿಗೆ ಕಾಲ ಉರಿ ಜೊತೆಗೆ ಕಾಲ ಆತ ಉರಿದಿದೆ ಅದಿಗೆ ಭರತ್ ಸರ್ ಇರಿಗೆ ಪೋಸ್ಟ್ ಮೆಂಬರ್ ಅಂದ್ರೆ ಈ ಲೆಟರ್ ದೀದಿತ್ತೇನೆ ಬಿಂದು ಎಂಚೊಲ್ಲ ಏತು ಬೇಜಾರಿತ್ತು ನಲ್ಲಿ ತೆಲ್ತಿದ್ದೆ ನನ್ನ ಪಿರಕಡಬಹುದು ಈ ಸರ್ತಿ ಊರು ಬನ್ನ ಖಂಡಿತ ನಮ್ಮ ಶಿಮ್ಲಾ ಪೋಯ ಗೊತ್ತಾಡದ ನಮ್ಮ ಜೊತೆ ಪ್ರತಿ ಸರ್ತಿದ ಲೆಕ್ಕನೆ ಈ ಸರ್ತಿಲ ಸುಲ್ಲುಪನೊಂದುಲ್ಲತ್ತ ಐಕೆ ಶಿಮ್ಲಾದ ರಡ್ಡು ಟಿಕೆಟ್ ನೀ ಕಾಕಾಜಿಗೆ ಪಿನ್ ಮಲ್ತ್ ಕಡಪುಗ್ದ ತೂಲಗೆ ಇತ್ತಾಳ ನಂಬಿಕೆ ಬತ್ತನ ಪುಟ್ಟ ಎಂಗಿ ಬೋಡಿಯ
ಐ ಲವ್ ಯು. भरत सर ಈ ಪಾಟ್ನ ಒಂದೊಂದು ಪೊಟ್ಟ ಕಣ್ಣನಿರಲ್ಲ 25 ಜನ ಸೈನಿಕರನ್ನ ಇಲ್ಲದ ಪುಲಿಪಡಾಯಿನ ಪುಲಿಪು ಈ ಪಾಟ್ನ ಒಂದೊಂದು ಪೊಟ್ಟ ಕಣ್ಣನಿರಲ್ಲ 135 ಕೋಟಿ ಭಾರತೀಯರ ಸುಖದ ನಿತ್ಯದ ಪುಲಿಪು ಪುಲಿಪು ಬಾಲೆ ಪುಲಿಪು ಏತ್ತು ಪುಲಿಪರಣ್ಣ ಪುಲಿಪು ಎಲ್ಲ ಮಗ ಬರತ್ತೆ ಬರತ್ತೆ ಗಂಡು ಇಲ್ಲದೆ ತೋಜೋಡು ನಿನ್ನೆ ಇಡೀ ಜಗತ್ತಿನ ತೋಜೆ ಮಾತಾರಲ್ಲ ಪುಟ್ಟದ ಬಕ್ಕ ಅದ್ರಲ್ಲ ಸಾವೆಂಚ ಬರ್ಪುಣ್ಣಗ್ಲೆ ಗೊತ್ತೊಪ್ಪುಜಿ ಸಂದೀಪ ನನ್ನ ಮಗೆ ಎದುರು ಸಾವು ನಲ್ತೊಂದಿತ್ತಂಡಲ್ಲ ನನ್ನ ದೇಶದಕ್ಲೆಗೆ ದಾಲಾರ ಬಲ್ಲಿ ಬಂದ್ಬಿಟ್ಟ ಮುಂದೆ ಕಾರಣದು ಸಾವು ನಿರ್ಧರಿಸಲು ವೀರ ಸೈನಿಕ ಎನ್ನ ಮಗೆ ಬರತ್ತೆಯ ಬುಲಿಪು ಬಾಲ ಬುಲಿಪು ಅಂದ ಇನಿಯ ಬುಲಿಪೋಡು ನನ್ನ ಅರ್ಥ ಬೊಕ್ಕ ಬುಲಿಪನ ಬಲ್ಲಿ ಈ ಒಂದು ವೀರ ಸೈನಿಕನ ಬಡದಿ ಸರಿಯಾಗಿ
जो शहीद हुए हैं उनकी जरा याद करो कुर्बानी, तुम भूल न जाओ। DS ಕಾರ್ಪೊರೇಷನ್ ಕಲಾಶ್ರೀ ಬೆದ್ರ ಮೊಕಲು ಒಂಜಿ ಅದ್ಭುತವಾದ ಪ್ರದರ್ಶನ ಕೊರಿಯರಿಂದನ್ವೆ ಬಹುಶಃ ಆ ಒಂಜಿ ಕಥೆ ತಾಕೇರುಡಿಂಜಿ ಪದವತ್ತಿನ ಲತಾ ಮಂಗೇಶ್ಕರ್ ಈ ದೇಶದ ಬಹುಶಃ ಇಡೀ ಪ್ರಪಂಚದ ಒಂಜಿ ಅದ್ಭುತ ಗಾಯಕಿ ಆರ್ ಪಂತಿನ ಪದಕ್ಕೂ ಆ ಪೊರ್ತರು ಖಂಡಿತವಾದ್ಲ ಪ್ರತಿಯೊರನ್ನ ಕಣ್ಣಿಲ್ಲ ಕಣ್ಣ ನೀರು ಬರ್ಪುಂಡು ಈ ಒಂಜಿ ಕಾರ್ಯಕ್ರಮ ತೂನಗ ಪ್ರತಿ ಇಲ್ಲದ ಆ ಟಿವಿದು ಒಂದು ಜನಕಲ್ಲ ಕಣ್ಣಿಲ್ಲ ಒಂಜಿ ಬೊಟ್ಟಣ್ಣಲ್ಲ ನೀರು ಜಪ್ಪುಂದು ಎನ್ನುವೆ ಅಂಚನೆ ವಿಶ್ವರ್ನ ಅಭಿನಯದ ವಿಶ್ವರೂಪಲ ತುಲೆಕಾಂಡು ತೀರ್ಪುಗೆ ನಡೆದುಂಬು ಒಂಜಿ ಕಲಾವಿದನ ಬದುಕು ಎಂಚ ಆ ಸಂದಿಗ್ಧತೆ ಬರ್ಪುಂಡು ಅನ್ನೇನೆ ವಿಶ್ವರ್ನ ಬಾಡಿಕೆನ್ವೆ ಕಾನ್ಸೆಪ್ಟ್ ಮಲ್ಪರಂದು 1 ತಾರೀಕಿಗೆ ರಕ್ಷಿತನ ಇಲ್ಲಾಡು ಸೇರ್ದಿತ್ತ ಸರಿ 10ನೇ ತಾರೀಕಿಗೆ ಅಲ್ಲ ಕಣ್ಣನ ಬರ್ತ್ಡೇ ಸುಧೀರ್ ಬೈದರಾರೆ ಬರ್ತ್ಡೇ ಸೊ 1 ತಾರೀಕಿಗೆ ಕಾಣೆ ಕುಳ್ಳಕ್ಲಿಗೆ ಒಂಜಿ 25 ಕಾನ್ಸೆಪ್ಟ್ ಅಂಚಿಂಚಾಂಡು ಓಲೆ ಇಷ್ಟಾಜಿ ಲಡಾಯಂಡು ಪುಡಾಯಂಡು ಲಾಸ್ಟ್ಗೆ 1 ಗಂಟೆಗೆ ಒಂಜಿ ಕಾನ್ಸೆಪ್ಟ್ ಬರ್ತನೆ 10 ಗಂಟೆಗಾನ ಕಾನ್ಸೆಪ್ಟ್ ಬರ್ತನೆ ಸೊ ಬರ್ಪಿ ದಿನ ಸುಧೀರಣ್ಣನ ಬರ್ತ್ಡೇ ಮಲ್ಲ ಕಣ್ಣನೇನ ಸೊ ಬರ್ತ್ಡೇ ಕೇಕ್ ಕಟ್ ಮಲ್ತದೆ ಡೆವಲಪ್ ಮಲ್ಪಕಂದು ಪೋಂತ ಯಾನು ಅವೇ ನೆಟ್ ಪೋಂದಿಲ್ಲ ಹೆಂಗೆ 2-3 ಕಾಲ್ ಬರ್ತದೆ ಮಕ್ಕಳು ಯಾನು ಕೆಲವರು ಬೈಕ್ ಇಟ್ಕೊಂಡು ಕಾಲ್ ತೆಪ್ಪುಜಿ ನಾನು ಬೇಗ ಬಲಂದೆ ಒಂಚೂರು ಲೇಟ್ ಪೋಪನೆ ಬೇಗ ಬಲಂದಲ್ಲಿ ಎಪ್ಪುನ ನಿನ್ನೆ ಕೇಕ್ ಕಟ್ ಮಲ್ಪರೇನು ಇಲ್ಲಡ ಪೋನಾಗ ಇಲ್ಲಡಿ ಏರ್ ಲಜ್ಜೇರು ರಕ್ಷಿತ ಲಜ್ಜಾಲು ಸುಧೀರ್ ಲಜ್ಜೇರು ಚೇತನನ್ನ ಬೈದಿದ್ರು ಅಕ್ಲು ಏರ್ ಲಜ್ಜೇರು ಆ್ಯಕ್ಚುಲಿ ಮೊಲ್ನ ಹಸ್ಬೆಂಡ್ನ ಕಾಶ 2 ಜನ ಮೆಗ್ಗೆನಕುಲು ಬೆಳ್ಮಾಂಡು ಆಕ್ಸಿಡೆಂಟೆಡ್ ತೀರಿಯರು ಅವಳ ಕೇಕ್ ಕಟ್ ಮಲ್ಪನ ತೀರ್ದು ಹೋಯ್ನು ಅವಳು ಎಂಜತ್ತೇರು ಬಂಡಾಕಲು ಮೊಲ್ಲ ಕಾಶ್ ಮೈತುರು ನಕಲು ಮಸ್ತ್ ಕ್ಲೋಸ್ ಇತ್ತೀರಿ ಇಲ್ಲಾಡ ಬತ್ತು ಒಂದು ಮಸ್ತ್ ದಿನೋಲ ತೂಪು ನಮೋನೆ ಅವಳ ಮಸ್ತ್ ಮೊಕ್ಕಲ ಕುಟುಂಬ ಮೊಕ್ಕಲ ಫ್ಯಾಮಿಲಿ ಅಂತೂ ಒರೆಯಕೋರಿ ಮಸ್ತ್ ಒಂದು ಆಪು ನಕಲು ಸೊ ತೀರ್ದೇರು ಮೊಲ್ಲ ಕಣ್ಣ ಬರ್ತಾರೆ ಪೋತೇರು ಐಡ್ದಕ್ಕೆ ಎಂಕ್ಲೆ ಎಂಜಿನ ಮಲ್ಪುನ್ ಗೊತ್ತಾಯ್ತು ಬಣ್ಣ ಎಂಕ್ಲೊಂದು ಒಂಜಿ ಭಾಗ ರಕ್ಷಿತ ಪಂಪಿನ ಎಂಕ್ಲೊಂಜಿ ಭಾಗ ಒಂದು ಎಂಜಿನ ಮಲ್ಪುನ್ ಗೊತ್ತಾಯ್ತು ಎಂಗ್ಲಿ ಚೇತನನ ಬಣ್ಣ ಈನ ಮಲ್ಪುನ್ ಚೇತನನ ದಾದ ಮಲ್ಪುನ ಈಗ ಯಾನ್ಲಾರ್ಲ 9 ತೊಂಡ ರಡೇ ಜನ ಮಲ್ಪುಗ ರಕ್ಷಿತನ್ ಬಿಡ್ದು ಅಲ್ಲ ಬದಲ್ಗೆ ಅಲ್ಲ ಪ್ಲೇಸ್ಗೆ ಒಂಜಿ ಪುಣ್ಣು ಬರ್ಚೆ ಎಂಕ್ಲಿಗೆ ರಡೇ ಜನ ಮಲ್ಪುಣ ಮಲ್ಪು ದಯಪಣ ಒಂಜಿ ವೇದಿಕೆ ಪೋತ ಐಕ್ ಮೋಸಾರೆ ಬಲ್ಲಿ ಮಲ್ಪುಗಂದು ಸೊ ಎಂಕುಲು ಮಲ್ತೊಂದಿತ್ತ ನಾನು ಎಂಕುಲು ಲೆಪ್ಪುನ ಪರಿಸ್ಥಿತಿ ಇನಿ ಆ್ಯಕ್ಚುಲಿ 14ನೇ ದಿನ ಉಲೈ ಲೆಪ್ಪಾರೆ ಇಲ್ಲದಕ್ಲು ಉಲೈದೆಪ್ಪುನ ದಿನ ಕೊಡತ ಮುರಣಿ 13ನೇ ದಿನ ಮೂಜಿ ನೋಡ್ದುಂಬು ಇನಿ ಎಂಗ್ಲೇ ಎಂಚ ಲೆಪ್ಪುನ ಇರತ್ತೇನೆ ಇನಿ 14ನೇ ದಿನ ಎಂಚ ಲೆಪ್ಪುನ ಆಲೇ ಫೋನ್ ಮಲ್ತಲ್ ದಾದಣ್ಣ ಕಾನ್ಸೆಪ್ಟ್ ಏನಾಂಡು ಕೆಂಡಲ್ ಒಂಜಿ ವಾರ ಎಲ್ಲ ಜಾಸ್ತಿ ಉಂಡು ಏನಾಂಡು ಕಾನ್ಸೆಪ್ಟ್ ಏನೋ ಒಂದು ದಯಪಣ್ಣ ಅಡೆಮುಟ್ಟ ಇಡೀ ಇಲ್ಲದಕ್ಲೇನೆ ತಾಂಕೊಂದಿತ್ತಿನ ಮೋಲು ಇತ್ತೆ ಮೋಲು ಪೋಯಲ್ಡ ಮಾತ್ರ ಬುಲ್ಪುನ ಅಂತವನು ಅಂಚ ಉಂಡು ಮೊಲ ಪರಿಸ್ಥಿತಿ ಇಲ್ಲಾಡು ಸೊ ಅಲ್ಲಿ ಫೋನ್ ಮಲ್ತಲ್ಲ ಎಂಕುಲು ಚೇತನ ಮಂಡ್ಯರು ಮಲ್ತೊಂದುಲ್ಲ ಈ ಮಂಡ್ಯ ಚಾಲ್ಪೋಜು ಯಾನ್ ಬರ್ಪೆಣ್ಣ ಯಾನ್ ಬರ್ಚ ನಿಕ್ಲೆ ಎಂಡಲ್ ಅಲ್ಲದೆ ತೈದಿನ ಇಲ್ಲಾಡ್ದು ಆಲೇ ಫೋನ್ ಮಲ್ತೊಂದುಲ್ಲ ಯಾನ್ ಬರ್ಚ ನಿಕ್ಲೆ ವಾ ಬೈಡೆಗ್ಲು ಬರ್ಚು ಅನ್ಪುಂಡು ಅಲ್ಲ ಮನ ಸಾತಿತ್ತನು ಸೊ ಬಲ ಹೆಂಗ್ ಕಾನ್ಸೆಪ್ಟ್ ಮಲ್ಪಕ್ಕೆ ಬಂದು ಕುಡೊಂಜಿ ಕಾನ್ಸೆಪ್ಟ್ ಮಲ್ತದು ಸೊ ದಾದನ ದೇಶದ ಮಿತ್ರದ ಕಾನ್ಸೆಪ್ಟ್ ಮಲ್ಪೊಡು ಅವಳ ಕೋಡೆ ರೆಡಿ ಏನು ಕಾನ್ಸೆಪ್ಟ್ ಆ್ಯಕ್ಚುಲಿ ದೇಶದ ಮಿತ್ರ ಕಾನ್ಸೆಪ್ಟ್ ಮಲ್ಪೊಂಡು ಈನ ಮಲ್ಪುಂಡು ಗೊತ್ತಾಯ್ಜಿ ಮೊದಲು ಎಂಚಲೆಪ್ಪುನು ಟ್ರಾಲಿಗೆ ಎಂಚಲೆಪ್ಪುನು ಗೊತ್ತಾಯ್ಜಿ ಬಟ್ ಯಾನ ಜಾಗಡೆ ಎತ್ತದ ಎಂಜ ಮಲ್ದ ಗೊತ್ತುಜಿ ಬಟ್ ಹೆಂಗೆ ಮನಸ್ಪೂರ್ವಕವಾದ ರಕ್ಷಿತಾಗಿ ಹ್ಯಾಟ್ಸ್ ಆಫ್ ಅನ್ಬೇನ್ ಬಿಕಾಸ್ ಪಂಜಿ ಇಡೀ ಇಲ್ಲನ ಸಂಬಳ ಅಂದ್ರಲ್ಲ ಅಲ್ಲಿ ಆಲ್ತಿತ್ತದ ಮೂಲಕ ಆ್ಯಕ್ಟಿಂಗ್ ಮಲ್ತಾರೆ ಥ್ಯಾಂಕ್ ಯು ರಕ್ಷಿತ ಥ್ಯಾಂಕ್ ಯು ಸೋ ಮಚ್ ವೈಯಕ್ತಿಕ ನಿಲಟ್ ಬಂದ್ಬಿಡೋದನ್ನ ಭಾರಿ ಗೌರವ ಕೊರ್ಪಿನ ಅಂಜಿ ಜನ ಏರ್ಪಂಡ ನಿಜವಾದ ದೇಶದ ನಾಯಕರನ್ನ ಏರ್ಪಂಡ ಸೈನಿಕರನ್ನ ಒಂಜಿ ಕಥೆನ್ ಕಂತಾರೆ ಐಟ್ಲವರಿ ಕಲಾವಿದೆ ಹೆಂಚಿನ ಪರಿಸ್ಥಿತಿಲ ಉಲಾಯ್ದ ಕಲಾವಿದ ಜಾಗೃತಾಪನ್ನಕ್ಕೆ ರಕ್ಷಿತ ಕುಲಾಲೊಂದು ಸಾಕ್ಷ್ಯರು ತಾಟಿ ಒಟ್ಟಿನ ಪರಿಸ್ಥಿತಿ ನಮ್ಮ ಜೊತೆ ಬಂಡ ದುಃಖದ ಹೊರ್ತು ಮಲ್ಲ ಒಂಜಿ ಸಲ್ಯೂಟ್ ರೇಗ್ಲ ಕೊರ್ಕ ಆ ಕಲಾವಿದ ಸ್ವಲ್ಪ ತೀರ್ಪುಗೇನೆ ಅಣ್ಣ ತೆಲಿಕೆದ ಬಳ್ಳಿ 2 ದಿವಸ ಮಲ್ಪ ಕಲಾಶ್ರೀ ಬೆದ್ರ ಮಸ್ತ್ ಕಲಾಶ್ರೀ ಪಂಡಿಗುಡ್ಲೆ ಇಂಕ್ಲು ಬಾರಿ ಇಂಕ್ಲು ಕಾತೊಂದೆಪ್ಪುವ ಯಾಪಲ ಮೋನೆಡು ಬೇನದ ಛಾಯೆ ತೋಜೊಂತನು ಆ್ಯಕ್ಟಿಂಗ್ ಇಡು ಇರು ಪಂಪನಿಗೆ ದುಂಬೆ ಯಾನು ಮೋನೆಡು ಆ ಬೇನೆ ಇಲ್ಲದ ಅವು ಅಕ್ಲೆಗೆ ಗೊತ್ತವು ಆಂಡಲ ಒಂಜಿ ಕಲಾವಿದೆ ಬರ್ತದೆ ಅಭಿನಯ ಮಲ್ತೀನಿ ಇಂದು ಐಕೊಂಜಿ ಸೆಲ್ಯೂಟ್ ನಮ್ಮ ಯಾಪಲ ಕೊಡು ಯಾನೊಂಜಿ ಕಲಾವಿದೆ ಅವು ಏರ್ ಪುಟ್ಟಾಡು ಏರ್ ಇಂಚಿನಲ್ಲ ಆವಡು ಎನ್ನ ಕರ್ತವ್ಯ ಅನ್ನು ಮಲ್ಪೆ ಅಂದು ಕಲಾವಿದೆ ಬಿದ್ದಾಡುವೆ ಒಂಜಿ ಅಪ್ಪನ ಮರಣ ತೀದು ನಾಟಕ ಬತ್ತು ಮಲ್ದಿನಕ್ಲು ಲೇರು ಅವಳು ನೆರ್ತೆ ರಾಜನಕ್ಕು ಇನ್ನು ಅಪ್ಪೆ ತೀರ್ಬೋತೀನಿ ಮಾರ ಈ ನಾಟಕ ಹೋಗೋದಿಲ್ಲ ಕಲಾವಿದ ಬಣ್ಣ ಪಾತ್ರ ಒಂಜಿ ಮೂಲೆಯನ್ನು ಒಂಜಿ ಅಪ್ಪೆ ತೀರ್ಬೋತೀನಿ ಎನ್ನ ಅಪ್ಪೇನು ತುಯರೆ ಅವಳು ಸಾರ ಕಟ್ಲೆ ಜನ ಬೈದಿರು ಎಂಕ ಅಪ್ಪೇನು ಖುಷಿ ಕೊರ್ರೆ ಪೋಪಿನಿ
ಇಂದು ಕಲಾವಿದನ ಒಂಜಿ ಬದುಕು ದೇವರು ಇದಕ್ಕೆ ನೇನು ಸಹಿಸೋನ ಶಕ್ತಿ ದೇವರ ಕೊರಡು ಆಯ್ತು ನಡುಟ್ಲ ಅದ್ಭುತವಾದ ಅಭಿನಯ ಮಾಡಿದ್ದಾರೆ ಈ ಬೇನೆ ನಿಂಗೆ ಬಂದಲ್ಲ ವಿಶ್ವ ಪಂಡಿ ಕೂಡಲೇ ಎಂಕ್ಲೆಗೆ ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ಯಾಪ್ಪಲ ಬರೋದುಂಡು ದೇಶಭಕ್ತಿದ ಬಗ್ಗೆ ಎಡ್ಡೆ ಕಾನ್ಸೆಪ್ಟ್ ಮಾತೆರ್ಲ ಶೋಕ್ ಮಲ್ದಾರ ಒಂಜಿ ಎಲ್ಲಿಯ ಬದಲಾವಣೆ ಮಲ್ದೊಲಿ ಪಂಡ ಒಂದು ಅರ್ಜೆಂಟ್ ನಿಕ್ಲು ಮಲ್ತಿನಟ್ಟು ಚೂರು ಗೊತ್ತಾಪುಣು ಮಲ್ದಿನ ಯಪ್ಪ ಪರ್ಫೆಕ್ಷನ್ ಒಪ್ಪುಂಡು ಇಲ್ಲ ಪರ್ಫೆಕ್ಷನ್ ಇಜ್ಜಿ ಪರ್ಫೆಕ್ಷನ್ ಇತ್ತನು ಪೂರ ಅಲ್ಲ ಬಟ್ ಒಂಚೂರು ಅಮ್ಮಸರ ಗೊತ್ತಾವನಿತ್ತನು ಅಪ್ಪೆ ಬೇನೇನು ನಿಂಗದು ಕಂಡನಿ ತೀರ್ಪೋಯಿನ ಬೇನೇನು ನಿಂಗದು ಆಲ್ ಮಲ್ಪನ ಆ್ಯಕ್ಟಿವಿಟೀಸ್ ಬೊಕ್ಕ ಐದು ಬೊಕ್ಕ ಬುಲಿಪುನ ಆ್ಯಕ್ಟಿವಿಟೀಸ್ ನೆಟ್ಟು ದೇಶಕ್ಕೂ ಬೋಡೋದನ್ನ ಕಂಡನಿ ತ್ಯಾಗ ಮಲ್ತೀನಿ ಯಾನು ಹೆಮ್ಮೆ ಪಡೆಪೆ ಅಂತ ಪನ್ಪಿನ ಒಂಜಿ ಡೈಲಾಗ್ ಬೈದು ಯಾನು ಎನ್ನ ಕಂಡನನು ಎನ್ನ ದೇಶಕ್ಕೆ ಬೋಡೋದು ಯಾನು ತ್ಯಾಗ ಮಲ್ತೀನಿ ಎನ್ನ ಕಂಡನಿ ದೇಶಕ್ಕೆ ಬೋಡೋದು ಪ್ರಾಣ ಬಿಡ್ನಿ ಯಾನು ಬುಲಿಪುಜಿ ದಯ ಬುಲಿಪೊಡಿ ಯಾನು ಹೆಮ್ಮೆ ಪಡೆಪೆ ಎನ್ನ ಕಂಡನು ನನ್ನ ದೇಶಕ್ಕೆ ತ್ಯಾಗ ಮಲ್ಪರೆ ಪುಡಿಯ ಎನ್ನ ದೊಕ್ಕ ಇತ್ತಂದಾಂಡ ಎನ್ನ ಮಗನ್ಲ ಎನ್ನ ಕಂಡನಿ ತೀರ್ಕೊಂಡ ಮಲ್ಲೆಜ್ಜಿ ಎನ್ನ ಮಗನ್ಲ ಯಾನು ದೇಶ ಸೇವೆ ಕಡಪಡು ಎಂದು ಅಪಗಾವಲು ಒಂಜಿ ಪರ್ಫೆಕ್ಷನ್ ಕೊಡಲ ಜೋರು ಬೈದು ಎಡ್ಡೆ ಬೈದು ಬಟ್ ಎಡ್ಡೆ ಬತ್ತನು ಒಂಚೂರು ಎಪ್ಪಲ್ದ ಇಂಕ್ಲ ಎಕ್ಸ್ಪೆಕ್ಟೇಷನ್ ದಾತು ಬತ್ತಜಿನಲ್ಲ ಒಂಜಿ ದೇಶಭಕ್ತಿದ ಬಗ್ಗೆ ಆ ಲೈನ್ ನಿಕ್ಲು ಐನು ಈತ್ ಮಲ್ತಿನ ಬಾರಿ ಕೊಡ್ಲಾತನ ಪಕ್ಕ ಯುವ ಶೆಟ್ರ್ ಯಾಪಲ ಅರ್ನ ಒಂಜಿ ಪ್ರಬುದ್ಧತೆ ಉಂಡು ಒಂಜಿ ನೈಜತೆ ಉಂಡು ಒಂಜಿ ಪುಲಿಪುನ ಪತ್ತುನ ಮಾತ ಇದು ಈತಿಲ್ಲೆ ಜವಣಿ ಇನ್ನು ಅಜ್ಜರಾಯರು ಮಲ್ಲೆಜ್ಜಿ ಅವು ಹಿಂದೂ ಕಲಾವಿದೆ ಆ ಬದಲಾವಣೆ ಎಂಕ್ಲೆಗೆ ಬೇತೆ ರೂಪೊಡು ಯಾನು ಇಂಕ ತಾಕತ್ತುಂಡು ಬಂದು ತೋಚ್ಪವನು ಅಂಚಿನ ಎಡ್ಡೆ ಬದಲಾವಣೆ ಮಾತೆರ್ಲ ಎಡ್ಡೆ ಮಲ್ದಾರು ಯಾಪಲ ಅರೆಗೆ ಬಾಯಿ ಬರಪ ಜಿನಿ ಬಾಯಿ ಬರಪ ಅಂತ ಒಂಜಿ ಸಂತೋಷ ಹಣ್ಣಿ ಗುಡ್ ಶೋ ಭಾರಿ ಶೋ ವೆರಿ ಗುಡ್ ಸುಲ್ಬರಣ್ಣ ವಿಜಯಣ್ಣ ನಮಸ್ಕಾರ ರಕ್ಷಿತಾ ಹ್ಯಾಟ್ಸ್ ಆಫ್ ಇದನ್ನ ಸ್ಯಾಕ್ರಿಫೈಸಾಗಿ నేను పూర ಒಂಜಿ ದಿನೊಟ್ಟು ಕೈ ಕೊರ್ಪನ ಕಲಾವಿದರು ತೋಡು ಅಕ್ಲೆ ಪೂರ ಮುಟ್ಟಡ ಹಾಕಲೆ ಕಾಪನು నేను ಕೇಂಡೆರಡ ದಯಗಂದ ಮಂಡ ಇಂಚಿನ ಸ್ಥಿತಿಟ್ಲ ಇರ ಆಕ್ಲೆಗೆ ತೊಂದರೆ ಯಾರ ಬಲ್ಲಿ ಮನ್ಪನ ದೃಷ್ಟಿಡು ಬತ್ತ ಮಲ್ತಾರೆ ಶಾರದನ ಆಶೀರ್ವಾದ ಇರಗೆ ಪಲೋಪಾಡು ಇವ ಐಟ್ ದುಂಬೆ ಎಂಕುಲು ಪಾತೆರಿಯ ಎಂಜಿನೆ ಒಂದು ಆಪಿನ ಹಿಡಿದು ದಾದನ ಒಂಜಿ ಮಿಸ್ ಆತಂಡು ಮಂಡದು ಅರ್ಜೆಂಟ್ ಅದು ಮಲ್ತಾರದ ಮಂಡದು ಒಂಜಿ ಓಕೆ ಇಂದು ಎಡ್ಡೆ ಆತಂಡು ಅರ್ಜೆಂಟ್ ಅದು ಮಲ್ತಿತ್ತನಲ್ಲ ಅನ್ನೈಕಲ್ನ ಸ್ಕ್ರಿಪ್ಟಿಗೆ ದಾಳ ಪ್ರಾಬ್ಲಮ್ ಆತ ಜಡ್ಡೆ ಆತನ ಬಟ್ ಎಂಕುಲು ಕಲಾಶ್ರೀ ಬೆದ್ರಡ್ ಹೊಸ ತನದ ಒಂದೇನು ಎಕ್ಸ್ಪೆಕ್ಟ್ ಮಲ್ಪ ಎಂಜಿನ ಮಂಡ ಪ್ರತಿ ಸಲ ನನಗೆ ಬೆತ್ತೆ ವಿಭಿನ್ನ ರೀತಿದ ಏರ್ಲ ಮಲ್ಪಂದಿನೇನು ಕೊರೊಂದಿತ್ತಾರೆ ಒಂದು ಸಾಮಾನ್ಯವಾದ ನಾಟಕಲೇಡು ಅಥವಾ ಇಟ್ಲ ಬೈದಂಡು ಇಂಚಿನ ಅವನು ಬೇಜಾರು ಮಾಡ್ಕೊಡ್ಸಿ ಬೈದಂಡು ಒಂದು ನಿಕ್ಲ ಅರ್ಜೆಂಟೆಡ್ ಮಲ್ದಿನ ಹಿಡ್ದವರ ಈ ಹಿಂದಿನ ಆಯ್ಕೆ ಮಲ್ತಪ್ಪೆಲ್ಲ ಯಾವ ವಿಭಿನ್ನ ರೀತಿಯ ಬೇತೆ ರೀತಿಯ ನಿಕ್ಲೆ ಮಲ್ಪರೆ ಸಾಧ್ಯತೆ ಅವಂದಪ್ಪರ ಆ್ಯಂಡ್ ಅರ್ಜೆಂಟ್ ಮಲ್ತದ್ಲ ಪರ್ಫೆಕ್ಟ್ ಆತಂಡು ನೆಕ್ಸ್ಟ್ ಬಂದಾಗ ಮಾತ್ರ ಇಂಕ ದುಂಬೆ ಇಂಚ ಕೊಡ್ತಾರೆ ಅಂಚೆನೆ ಏರ್ಲ ಮಲ್ಪಂದಿನ ಸ್ಕ್ರಿಪ್ಟನ್ನು ಕೊರ್ಲೆ ಗೊತ್ತಾಂಡೆ ಮಂಡೆ ಬಲಿಪುಜಿ ಡ್ರಾಮಾ ತೂತಾರೆ ಅನ್ನ ತೂತುಜಾರು ಸಿಡಿ ಮೀನು ತೂತಾರ ಒಂದು 25 ವರ್ಷ ದುಂಬುದ ಡ್ರಾಮಾ ಆಯ್ತಾ ಇಡೀ ಡ್ರಾಮಾ ಮಲ್ಲ ಹಿಟ್ಟಾತಿನ ಡ್ರಾಮಾತ್ ಅಂಡ್ ಎಂಡ್ ಸೀನ್ ಇಂಚಿನ ಒಂಜಿ ಬರ್ಕೊಂಡು ರಾಜೇಶ್ ಬಂಟ್ವಾಳ ಪಾತ್ರ ಮಲ್ದೆ ರೈಟ್ ಅಪ್ಪ ಹೀರೇಂತೂನ ರಾಜೇಶ್ ಬಂಟ್ವಾಳ ನೆನಪಂಡು ಇಂಚಿನ ಒಂಜಿ ಸಿಚುವೇಶನ್ ಆಯ್ತು ಬಾಕ್ಸ್ ಸಮೇತ ಪಾಡಿ ಬರ್ಕೊಂಡು ಆ ಒಂಜಿ ಸೀನ್ಗೋಸ್ಕರ ಆ ಡ್ರಾಮಾ ಹಿಟ್ಟಾದಿತ್ತು ನವಾಗ ಆ್ಯಕ್ಚುಲಿ ಅಪ್ಪಗೆ ನನ್ನ ಮಂಡೆ ಬಲ್ತೊಂದಿತ್ತಿಜಿ ಆ ಟೈಮ್ ಅದು ಒಂಜಿ ಯಾಕೆ ಮಂಡೆ ಬಲಿ ಪೂಜೆ ಪುದರ್ದಿದ್ದ ನಾಟಕ ಮಾಡ್ತೀನಿ ಬಟ್ ಅವು ನೆನಪಾಂಡೆ ಇಂಕ ಒಂದು ರಾಜೇಶ್ ಬಂಟ್ವಾಳ ಪಾತ್ರ ಈ ರೀತಿ ಮಲ್ತೀನಿ ಖುಷಿ ಆಂಡ ಬಟ್ ನೆಕ್ಸ್ಟ್ ಬಂದಾಗ ಮಾತ್ರ ಬೇತೆ ವಿಭಿನ್ನ ಎಂಕಲು ಯುವ ಶೆಟ್ರೆಡ ಕಲಾಶ್ರೀ ಬೆದ್ರಡ್ದು ವಿಭಿನ್ನವಾಯಿನ ಒಂದೇನು ಮಲ್ಪ ದಯಮಂಡ ದುಂಬು ಕೊರ್ತಾರೆ ನಲ್ಲ ಅಂಚನೆ ಕೊರಲಿ ಎಂಗಳ ನಿರೀಕ್ಷೆ ಉಂಡು ಒಂದೇನು ಎಡ್ಡೆ ಮಲ್ತಾರೆ 2 ದಿನ ಮಲ್ತೀನಿ ಹ್ಯಾಟ್ಸ್ ಆಫ್ ರಕ್ಷಿತಾ ಇರೆಗೆ ಕುಡೋರ ಗುಡ್ ಲಕ್ ಸಲ್ಮಲ್ ಇವೊಂಜಿ ಲೇಸಿಗೆ ಮರ್ಗಿಲ್ಲ ಸಾಕಾರ ಸುಮಾರು ಜಂತುಂಡು ವಿಶೇಷವಾದ ಅಮೃತನೋನಿ BA ಪ್ಲೈವುಡ್ ಅಂಚನೆ ಹೊಯ್ಸಳ ನಂದಿನಿ ಮಕ್ಕಳ ಮಾತ ಸಾಕಾರ ನೆನವರಿಗೆ ಮಲ್ತೊಂದು ತೀರ್ಪುಗಾರರಿಗಳ ಅಭಿನಮದಿನ ಕಲಾವಿದರಿಗಳ ತುಯಿನ ನಿಕಲಿಗಳ ಮಾತರಿಗಳ ಒಂಜೆ ಪಾತ್ರೆಡು ಸೊಲ್ಮೆನ್ ಬರೊಂದು ಇನ್ನಿತೆ ಎಗ್ಗೆರ್ದಾಗಪ್ಪ ಸೊಲ್ಮೆಲ್ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಿಗೆ ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಾಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್
ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್, ಧೃತಿ ಮಸಾಲಾ, ಯಮುನಾ ಆಶಾ ಸಿಟಿ, BA ಪ್ಲೈವುಡ್, ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು.